ತುಳುನಾಡದ ಪೊರ್ಲುನು ತುಳುವ ಪೆಲಕೈದ ಪಚ್ಚೀರ್ ದಲ್ಕ ಬೇತೆ ಬೋಲೆ ಬೇತೆ ಪಚ್ಚೀರ್ ಮಲ್ತದ ಅತ್ತು ಪೊರ್ಲುದ ತುಳುತ್ತ ಶಬ್ದದ ಜೋಡಣೆ ದೊಟ್ಟುಗು ಇಡೀ ತುಳುನಾಡನ್ನು ನಮ್ಮ ವೇದಿಕೆಗೆ ಕಂತದಿನ ನಿತೀಶ್ ಶೆಟ್ಟಿ ಗುರು ಬಲ್ಲ ಚಪ್ಪಾಳೆ ಕೊಟ್ಟೋಡು. ಬೊಂಬೈಗೆ ಆಹ್ವಾನಿತ ಬಿನ್ನೆಯರು ಎಲ್ಯ ಪ್ರಾಯಡು ಬಾರಿ ಪುದರ್ ಪೋಯಿನ ನಿರೂಪಕೆ ದೇಶ ವಿದೇಶಡು ನಮ್ಮ ತುಳುನಾಡದ ಪರಿಮಳದ ಮಲ್ಲಿಗೆನು ತರೇರ್ತರೆ ಪುನೋತನಾರು ಒಂಜೊಂಜಿ ಸ್ಫುಟವಾದ ಶಬ್ದದ ಪಡೆದು ಒಟ್ಟು ಹಾಸ್ಯ ಮಿಶ್ರಿತ ಅರ್ಥಗರ್ಭಿತವಾದ ಸಾಂದರ್ಭಿಕ ಪಾತ್ರದೊಟ್ಟುಗು ನಿತೀಶ್ ಶೆಟ್ಟಿ ಏರೆಲ್ಲ ಅವರ ಮರಳು ಮಲ್ಪುನಂಚಿನ ಹೃದಯ ಶ್ರೀಮಂತೆ ಒಟ್ಟುಡೆ ವಿದ್ವತ್ಪೂರ್ಣ ಒರಿ ನಿರೂಪಕರು. ಬೊಂಬೈದ ಈ ಆದರ್ಶ ದಂಪತಿ ಕಾರ್ಯಕ್ರಮಕ್ಕೂ ಬಾರಿ ಪ್ರೀತಿಪೂರ್ವಕ ಸ್ವಾಗತ. ಯಾಕಡೆ ಪನೊಂದು ಪನೊಂದು ಪಂಡಿರಿ ಎಂಕ ಮದ್ಮೆ ಆತಜಿನ್ ನಮ್ಮ ಪನ್ಕ ಬರ್ಪಿ ಸತಿ ಬರ್ಪುಂಡ ಮದ್ಮೆ ಆತ್ ಬರೋಡು ಜಮನಿ ಮಲ್ಲೆ ಆತೆ ನಂಗೆ ಗೊತ್ತುಂಟು.